ದೇವಸ್ಥಾನಡ್ ತೀರ್ಥ ಕೊರಂದಿಲೆಕ್ಕ ಇಡೆ ಬರಡೇ ಪನ್ಪಿಲೆಕ್ಕ ದಾಯೆ ಆಂಡ್? ನಂಕ್ ಮಣ್ಣ್ ದೇವೆರಾದಿತ್ತ್ಂಡ್, ಕಲ್ಲ್ ದೇವೆರಾದಿತ್ತ್ಂಡ್, ಮರಕುಲು ದಿಂಜಿದಿತ್ತಿನ, ಮೈನಿಲಿಕೆ ಪಚ್ಚೆ ತುತ್ತೈತೆ ಐಸಿರ ದಿಂಜಿದಿನ ಭೂಮಿ ಅಪ್ಪೆ ದೇವೆರಾದಿತ್ತ್ಂಡ್. ಸರಳ ರೀತಿಡ್ ಅಕ್ಲೆಗ್ ತೆರಿಲೆಕ್ಕ ಪೂಜೆ ಆವೊಂದಿತ್ತ್ಂಡ್. ತನರ್ದ್ ಬಡವೆ ಆದಿತ್ತಿನಾಯಗ್ ಸಗಾಯ ಮಲ್ಪುನಲ ಪೂಜೆ ಆದಿತ್ತ್ಂಡ್. ಅಂಚಿನಕ್ಲೆಗ್ ಸಮಾಜೊರ್ದು ಮಾನಾದಿಗೆ ಇತ್ತ್ಂಡ್. ನರಮಾನ್ಯಡ ಕಂಡು ಕಪಟ ಇಜ್ಜಾಂಡ್. ಕಾಲ ಕರಿನೇ ಆಚರಣೆಲು ಆಡಂಬರ ಆಯೆರೆ ಸುರಾಂಡ್. ನಾನಾ ನಮೂನೆದ ಪೂಜೆ, ಐಕ್ ಬೇತೆ ಬೇತೆ ದುಡ್ಡು. ಮಲ್ಲಾಯಗ್ ಮಲ್ಲ ದುಡ್ಡುದ ಪೂಜೆ, ಪಾಪದಾಯಗ್ ಎಲ್ಯ ದುಡ್ಡುದ ಪೂಜೆ. ದಾಲ ದಾಂತಿನಾಯಗ್ ಪೂಜೆನೆ ಇಜ್ಜಿ. ದೇವೆರ್ನ ಜಾಗೆಡ್ ಮಾತೆರ್ಲ ಸಮಾನ ಆವೊಡಿತ್ತಿನಲ್ಪ ಮಲ್ಲ ದುಡ್ಡು ಕೊರ್ಪಿನಾಯಗ್ ಮಾನಾದಿಗೆ ತಿಕ್ಕರೆ ಸುರು ಆಂಡ್. ದೇವೆರ್ನ ಪುದರ್ಡ್ ದುಡ್ಡು ಮಲ್ಪುನವು, ದೇವೆರೆಗ್ ಪಂಡುದ್ ತಿಕ್ಕಿನ ಬೊಳ್ಳಿ ಬಂಗಾರ್ ಪನವುನು ಲಕ್ಕಾದ್ ಕೊನೊಪುನಕುಲು ಪುಟ್ಟಿಯೆರ್. ಭಕ್ತಡ ಎಡ್ಡೆ ಉಡಲ್ದ ಭಕ್ತಿನ್, ಎಡ್ಡೆಪ್ಪುನು ಮಾತ್ರ ಬಯಕುನ ದೇವೆರೆಗ್ ಕೋಟಿ ಕೋಟಿ ದುಡ್ಡು ಕೊರ್ಲೆ, ಲಕ್ಷ ಲಕ್ಷ ಕೊರ್ಲೆ ಪಂಡುದ್ ಕೇನರೆ ಸುರು ಮಲ್ತೆರ್. ಅಕ್ಲೆನ ಲಕ್ಷ ಮಾತ ಲಕ್ಷದಂಚಿಯೇ ಪೋಂಡು. ದೇವೆರೆಗ್ ಕುಟುಂಬದಕುಲು ಈತೇ ಕಾಸ್ ಕೊರೊಡು ಪಂಡುದ್ ಕಡ್ಡಾಯ ಆಯೆರೆ ಸುರಾಂಡ್. ಅಪ್ಪೆನ ಕುಟುಂಬ, ಅಮ್ಮೆರ್ನ ಕುಟುಂಬ, ಮರ್ಮಾಯನ ಕುಟುಂಬ, ಮರ್ಮಲೆನ ಕುಟುಂಬ, ಇಲ್ಲದ ದೇವೆರ್, ಊರ್ದ ದೇವೆರ್, ಜಾಗೆದ ದೇವೆರ್, ಗ್ರಾಮದ ದೇವೆರ್, ಪರವೂರ್ದ ದೇವೆರ್ ಇಂಚ ಮಾತ ತಿಕ್ಕ್ಡ್ಲ ಕಾಸ್ ಕೇನುನ ದೇವೆರ್ನ ಸಂಖ್ಯೆ ಎಚ್ಚಾಂಡ್. ಜನಕುಲು ಕಾಸ್ ಕೊರ್ದು ಕೊರ್ದು ಬಡವೆರಾಯೆರ್. ಉಂದೆನ್ ಮಾತ ತೂದು ಕೆಲವೆರ್ ದೇವೆರೇ ಬೊಡ್ಚಿ ಪಂಡುದ್ ದೂರ ಒರಿಯೆರ್. ಉಂದು ನಮ್ಮ ಧರ್ಮೊಗು ಆಯಿನ ಮಲ್ಲ ಪೆಟ್ಟ್. ಪಾಪದ ಜನಕುಲು ತನ್ಕಲ್ಡ ಇಜ್ಜಿಡಲ ದೇವೆರೆಗತ್ತ ಕೊರೊಡೇ ಪಂಡುದ್ ಪೋಡಿದ್ ಕೊರಿಯೆರ್. ಸಾಲ ಮೂಲ ಮಲ್ತುದು ಬಂಜಿ ಬಾಯಿ ಕಟ್ಟುದು ಕೊರಿಯೆರ್. ಕೇನುನಕುಲ್ಲ ನಿಕ್ಲೆಗ್ ಉಂಡಾ ಪಂಡುದ್ ಕೇಂಡಿಜೆರ್. ಐತ ಬದಲುಗು ಕೊರ್ಜಿಡ ನಿಕ್ಲೆಗ್ ತೆಟ್ಟಾವು ಪಂಡುದ್ ಪೋಡಿ ಕಟ್ಟಾಯೆರ್. ಕುಟುಂಬೊಡಿತ್ತಿನ ಸಮಾಜೊಡಿತ್ತಿನ ಪಾಪದಕ್ಲೆನ ಕಷ್ಟ ಕಳೆಯೆರೆ ಕಾಸ್ ಒಟ್ಟು ಮಲ್ಪೊಡಾಯಿನಕುಲು ಒಂಜಿ ಪೈಸೆಲ ಕಾಸ್ ಕೇನಂದಿನ ದೇವೆರೆಗಾದ್ ಕಾಸ್ ಒಟ್ಟು ಮಲ್ಪರೆ ಸುರು ಮಲ್ತೆರ್. ದಿನ ಪೋಯಿನೇ ಎಡ್ಡೆಪ್ಪುಗು ಬಿಲೆ ಕಮ್ಮಿ ಆಂಡ್, ಪನವುಗು ಬಿಲೆ ತಿಕ್ಕರೆ ಸುರು ಆಂಡ್. ದೇವೆರೆಗ್ ಮಸ್ತ್ ಕೊರ್ ದುಡ್ಡು ಕೊರ್ಪೆ ಪಂಡ ಆಯನ ಅನ್ಯಾಯನ್ಲ ಜನಕುಲು ಮರಪ್ಪೆರೆ ಸುರು ಮಲ್ತೆರ್. ದುಂಬತ್ತ ದುಡ್ಡೇ ದೇವೆರಾಯೆರ್. ಇಂಚ ಅರೆನ ಪುದರ್ಡ್ ಆಪಿನ ಅನ್ಯಾಯ ಅನಾಚಾರಲೆನ್ ತೂದು ದೇವೆರ್ ಯಾನ್ ಮುಲ್ಪ ಇಜ್ಜಿ ಪಂಡುದ್ ಪನಿಯೆರೆ ಸುರು ಮಲ್ತೆರ್. ಆನಿ ಸುದೆ ಆಜಾದ್ ಮುಲ್ಪ ನೀರಿಜ್ಜಿ ಬರಡೆ ಪಂಡುದ್ ಬೋರ್ಡ್ ಪಾಡುಲೆಕ್ಕ ಮಲ್ತೆರ್. ನನೊರ ಸುದೆ ಉರ್ಕಾದ್ ಇಡೆ ಬರಡೆ ಅಪಾಯ ಪಂಡುದ್ ಬೋರ್ಡ್ ಪಾಡುಲೆಕ್ಕ ಮಲ್ತೆರ್. ನಂಕ್ ಅವು ಪೂರ ಅರ್ಥ ಆಯಿಜಿ. ಇನಿ ತೀರ್ಥ ಕೊರಂದಿಲೆಕ್ಕ ಇಡೆ ಬರಡೆ ಪನ್ಪಿಲೆಕ್ಕ ಆಂಡ್. ನಂಕ್ ನನಾಂಡಲ ಅರ್ಥ ಆವೊಡು. ದೇವೆರೆಗ್ ಸರಳತೆ ಇಷ್ಟ ಆಪಿನಿ ಪಂಡುದ್. ಪ್ರಕೃತಿಯೇ ದೇವೆರ್ ಪಂಡುದ್. ನಮ್ಮ ಪಿರಾಕ್ಡ್ ನಂಬೊಂದು ಬತ್ತಿನ ಆಚರಣೆ ಮಲ್ತಿನ ಗಾಲಿ, ತೂ, ನೀರ್, ಅಕ್ಕಸ, ಭೂಮಿ ಉಂದು ಮಾತ ದೇವೆರ್ ಪಂಡುದ್. ದೇವೆರೆಗ್ ಪನವು ಬಂಗಾರದ ಅಗತ್ಯ ಇಜ್ಜಿ ಪಂಡುದ್. ಪ್ರಕೃತಿಡಿತ್ತಿನ ಸುದೆ, ಮರ, ಪಕ್ಕಿ, ಪ್ರಾಣಿಲೆನ್ ಒರಿಪಾವೊಡು. ಕುಲಸಲೆ ಮಲ್ಪೊಡು. ಭೂಮಿ ಅಪ್ಪೆನ ಮಾನ ಮುಚ್ಚುನ ದೈ ಮರಕುಲೆನ್ ಎಚ್ಚ ಮಲ್ಪೊಡು. ಅಪ್ಪೆನ ಉಡಲ್ನ್ ತಂಪು ಮಲ್ಪೊಡು. ಅಪ್ಪೆಗ್ ದಮ್ಮು ಕಟ್ಟಾವುನ, ಪ್ರಾಣಿ ಪಕ್ಕಿಲೆನ್ ಕೆರ್ಪುನ, ಪ್ಲಾಸ್ಟಿಕ್ ಗಳಸುನೆನ್ ಉಂತಾವೊಡು. ಅಪ್ಪೆನ ನೆತ್ತೆರ್ ಒರಿಪುನ ಬೋರ್ವೆಲ್ ತೋಡುನೆನ್ ಕಮ್ಮಿ ಮಲ್ಪೊಡು. ಸುದೆ ತಿರ್ಗಾವುನಕಲೆನ್, ಸುದೆಕ್ ಬೇನೆ ಮಲ್ತುದು ಪೊಯ್ಯೆ ಗೋರುನ ಕಂಡು ಕಲ್ವೆರೆಗ್ ಜೈಲುದ ಸಾದಿ ತೋಜಾವೊಡು. ಇಂಚ ಮಾತ ಮಲ್ತುಂಡ ಭೂಮಿ ಅಪ್ಪೆ ಒರಿವೆರ್. ಭೂಮಿ ಅಪ್ಪೆ ಒರಿಂಡ ನಮ ಒರಿವ. ಸೀಕ್ ಸಂಕಡ ಬತ್ತುಂಡಲ ಎನ್ನಡೆ ಬರಡೇ ಪಂಡುದ್ ಬಾಕಿಲ್ ಪಾಡಂದೆ ನಮನ ತರ್ಕ್ ತಾಂಗುದು ತನನ ಮಟ್ಟೆಲ್ಡ್ ಇತ್ತಿನ ಮರ್ದ್ ಕೊರ್ದು ಮಾನಾವೆರ್. ಅಪಂಡ ನನಾಂಡಲ ನಮ್ಮ ಅಪ್ಪೆನ ಮಟ್ಟೆಲ್ ದಿಂಜಾವುನ ಕಜ್ಜ ಮಲ್ಪುಗ ಅತ್ತೆ. ಸೊಲ್ಮೆಲು.